ನಮಸ್ಕಾರ ಸೌಖ್ಯನ ಮಾತಿರ್ಲ ಮಸ್ತಿನಾಡ ಮಸ್ತಿನ ಆತ ಜತ ಅದ ಕರೆಕ್ಟ್ ಒಂಜಿ ಬ್ಲಾಗ್ ಮಲ್ಪಂದೆ ಕೆಲವು ದಿನ ರೀಸೆಂಟ್ಲಿ ಹೂ ಬಣ್ಣಮ್ಮ ಹೆಡ್ ಪಾತಿರ್ನೆ ಜತ ಉಂಡತ ಚೂರತ ಅವು ಯಾಪದ ಅಂಚ ಇನಿ ಕಿನ್ನ ಮಟ್ಟಡೊಂಜಿ ಬ್ಲಾಗ್ ಮಲ್ಪಗಂದು ದಾಲೆಜ್ಜಿ ಹೇಲೆ ಬಂಜುಲೈ ಮಲ್ತನ್ ಮೇರಲೆ ಮೆರ್ನ ಮದ್ ಮದ್ ಮದುವೆಯ ಈ ಬಂದ ಅನುರಾಗದ ಹೊಸ ಬಂದ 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 ನೀರ್ದೋಸದ ಬಂದ ಏಳೇಳು ಜನುಮಗಳು ನಲುಮೆಯ ಈ ಬಂದ ಮದುವೆಯ ಈ ಬಂದ ಇರೆಂಚಿನ తెలుపును ಅಂಚ ಮೆರ್ನ ಇನಿ ಮದ್ಮೆದ 12 ವರ್ಷ ಪ್ರಾಯ ಜಾಸ್ತಿ ಆಪುನತ 4 ವರ್ಷ ಮದ್ಮೆ ಅದು 4 ವರ್ಷ 4 ವರ್ಷ ಬೇಗಡು ವರ್ಮ ಒಂಜಿ ಒಂಜಿ ವರ್ಮ ವರ್ಷ ಏಲತ ಏಲ್ಲ ಬೊಕ 10 ಬಾಲೆ 15 ಒಂಜಿ 15 ವರ್ಷದ ಬಾಲೆಲ್ಲ ಬೊಕ ಒಂಜಿ ವರ್ಮ 2 ವರ್ಷದ ಬಾಲೆಲ್ಲ ಅಂಡ 4 15 4 ವರ್ಷ ಅಂಚ ಅಂಚ ಇನಿ ಒಂಜಿ ಆನಿವರ್ಸರಿ ಲೆಕ್ಕಡು ಒಂಜಿ ಕಿನ್ನ ಮಟ್ಟಡು ಸ್ಪೆಷಲ್ ಅಲೆಗಿಂಚ ಅಲೆಗಿಂಚ ಕುಲ್ಲೆರೆ ಖಾಲಿ ರಾಣಿ ಲೆಕ್ಕ ಕುದೊಂಡ್ರೆ ಮಾತ್ರ ಬೊಕ ಏನತ್ತನಲ್ಲ ಯಾನ್ ಮಲ್ಪುನು ಅಂಚ ಏನ ಸ್ಪೆಷಲ್ ದಾಲೆಜ್ಜಿ ಸಿಂಪಲ್ ಒಂಜಿ ನೀರು ದೋಸೆ ನೀರು ದೋಸೆ ಅಯ್ಯೋ ಎಣ್ಣೆಕಾಯ್ದನ್ ಕಬಾಬು ಒಂದು ಅಂದರೆ ಕಲರ್ ಇಲ್ಲ ಏನಿಲ್ಲ ಟೇಸ್ಟಿ ಟೇಸ್ಟಿ ಕಬಾಬು ಅಲ್ಲಿ ನೀರು ದೋಸೆ ಕಾಯಂದಂಡತ್ತಲ್ಲಿ ಬೊಕ ಎಣ್ಣೆಕಾಯಂದಂಡು ಬೊಕ ಇಂಚ ಬತ್ತಂಡ ಏನಪ್ಪ ಒಂದೊಂಜಿ ಸಿಗ್ನೇಚರ್ ಸಿಗ್ನೇಚರ್ ಫುಡ್ ಏನಾವು ಎಂತದ ಅದು ಸಿಗ್ನೇಚರ್ ಫುಡ್ ಸಿಗ್ನೇಚರ್ ಫುಡ್ ಎಂತ ಅದು ಸಿಗ್ನೇಚರ್ ಫುಡ್ ಬಂದು ಈ ಬಂಪನ ಹಾಂ ಸಿಗ್ನೇಚರ್ ಫುಡ್ ಬಂದು ಚಿಕನ್ ಚಿಕನ್ ಸುಕ್ಕ ಅದೇ ಕುಲ್ದಿನ ಪೊರ್ಲುದಿಲ್ಲ ಅಂದೆ ಕಾರ್ದ ಮಿತ್ತು ಕಾರ್ ಪಾಡೊಂದು ಬ್ಯಾಲೆಂಡ್ ಬ್ಯಾಲೆಂಡ್ ಬ್ಯಾಲೆಂಡ ದಾಲಂಡ ಪೂರಾ ಏನ್ ಮಲ್ತದು ಸಾಕು ಬರ್ತದೆ ಇವಂತನೆ ನೀರು ದೋಸೆ ಕಾಯಿಂಡು ಎಣ್ಣೆ ಕಾಯಿಂಡು ಮೇಡಮ್ ನೀರು ದೋಸೆ ಮಾಡಿ ಮೇಡಮ್ ಒಂದು ಪತ್ತದ ನೀರು ದೋಸೆ ತಿನ್ನಿ ಏನಂಜಿ ನಾನಂಜಿ ಫುಡ್ ಟ್ರಕ್ ಪಾಡ್ನೆಟ್ಟುಲ್ಲೆ ಅಂಚ ಫುಡ್ ಟ್ರಕ್ ಪಾಡ್ದು ಐಟು ನನ್ನ ಇಂಚನೆ ಫುಲ್ ಸೇಲ್ ಬಿಡ್ಸಿ ಗಾಳಿಗೆ ಮೊದಲೇ ಇಂಚ ಇಂಚ ಕಳಪುನು ಕಳತದು ಇಂಚೆ ಗೆಪ್ಪುನು ಇಂಚೆ ಗೆತ್ತದು ಶೋಕದ ಚಿತ್ರದಲ್ಲೇ ದಾಲೆ ಇಂಚೆ ಸಿಂಪಲ್ ಆದಂಜಿ ನೀರು ದೋಸೆ ಗ್ಲಾಸ್ ಅಂದ್ರೆ ಇಂಚೆ ಬಾಯಿ ತಿನ್ನ ಅಲ್ತಿರ್ಬೇಕು ಎಣ್ಣೆ ಕಾಯ್ದುಂಡು ನಾನು ಒಂಜಿ ರಪ್ಪ ರಪ್ಪ ಕಬಾಬ್ ಬುಡ್ಕ ಇಂಚ ಅದೇ ಒಂದು ನೆಕ್ ಒಂದು ನಮ್ಮ ಹೋಮ್ ಮೇಡ್ ಅವೇ ಯಾನ್ ಆ್ಯಪಲ್ ಆಲ್ಮೋಸ್ಟ್ ಹೋಮ್ ಮೇಡ್ ಮಲ್ಪುನು ಒಂದೊಂಜಿ ಹೋಮ್ ಮೇಡ್ ಅಂಚ ಅದು ಕಲರ್ ಬರೋದು ದಾಲೆಜ್ಜಿ ಬೊಕ್ಕ ಇಂಚೆಗೆತ್ತದು ಇಂಚ ಗುಂಡಾಣು ನಾನು ಅದು ಬರ್ತಂಬತ್ತ ನಾನು ಒಂದೊಂದು ಕಬಾಬ್ ಕ್ರಿಸ್ಪಿ ಕ್ರಿಸ್ಪಿ ರುಚಿ ರುಚಿಯಾದ ಕಬಾಬ್ ನಿಖಿಲ ಮಲ್ಪಲೆ ಮಲ್ತ ತಿನ್ನಿ ಅಂಡ ನೆತ್ತ ಒಂದು ರೆಸಿಪಿ ಪಾಡ್ದ ಜೊತೆ ಬೊಕ ಅಕ್ಲೆ ಎಂಚ ಮಲ್ಪುನು ರೆಸಿಪಿ ಯಾವ ರೆಸಿಪಿ ಕೆಲವನ್ ರೆಸಿಪಿ ಯಾನ್ ನೆಕ್ಸ್ಟ್ ಫುಡ್ ಟ್ರಕ್ ಪಾಡ್ವೆ ಫುಡ್ ಟ್ರಕ್ ಪಾಡ್ದು ನಿಗಲೆ ಲೊಕೇಶನ್ ಕೊರ್ಪೆ ಪ್ಲೀಸ್ ಮಾತ ಬರೋಡು ಓಕೆ ಫಸ್ಟ್ ಸುರುತಾನಿ ಮಾತಾಡಕ್ಲ ಧರ್ಮಗು ಧರ್ಮಗು ಫುಡ್ ಸೌದಿ ಫುಡ್ ಹಾಂ ಸೌದಿ ಸೌದಿ ಇಡಬೇಕು ಎಂಗಲ ಸೌದಿ ಸತ್ಯ ಸೌದಿದ ಧರ್ಮದ ಮನಸ್ಸು ಮಾತ್ರ ಅಂದ್ಯ ಟೇಸ್ಟ್ ಎಡ್ ಬಿರಿಯಾನಿ ಬಾರಿ ಶೋಕ್ ಅಂದ್ ಹೋಲಿ ನೆಕ್ಸ್ಟ್ ಟೈಮ್ ಮಾಡೇ ಪೋಯಿನ ಯಾಕಂದ್ರೆ ಟೇಸ್ಟ್ ಅಂಚೆನೆ ಉಪ್ಪು ಎಟೆನ್ ಮಾತ್ರ ರಿಯಾಗ ಎದಲ ಬಂದ್ಪುಡು ಅಂದ್ ಸೌದಿದ ಬಿರಿಯಾನಿ ಸೌದಿದ ಬಿರಿಯಾನಿ ಕೊಡೋಣ ಅಂಚ ಒಂಜಿ ಬ್ಲಾಗ್ ಸೊ ನೆತ್ತೊಟ್ಟಿ ಒಂಜಿ ಪಿದಾಯ್ಡ್ ಎಂಕಲ್ ಒಂಜಿ ಡೆಕೋರೇಷನ್ ರೆಡಿ ಆತ ನಾವು ಒಂಜಿ ತೋಜಾದ್ ಬರ್ಪೆ ಅದೇ ಒಂದೊಂಜಿ ಆನಿವರ್ಸರಿ ಲೆಕ್ಕಡು ಎಂಕಲ್ ಒಂಜಿ ಡೆಕೋರೇಷನ್ ಅದೇ ಮದ್ಮೆದ ಹ್ಯಾಪಿ ಆನಿವರ್ಸರಿ ಒಂದು ಇನ್ನಿತ ಡೆಕೋರೇಷನ್ ಒಂದು ಯಾಕಡೆ ಆತನು ನೆತ್ತ ಡೆಕೋರೇಷನ್ ಭಾರಿ ಭಂಗವೈದನು ಅಂಚ ಒಂದು ಮದ್ಮೆ ಮದ್ಮಲೆಗ್ ಸರ್ಪ್ರೈಸ್ ಕೊರ್ರೆಗ್ ಹಾಂ ಹಾಂ ಒಂದು ಒಂದುದಿಲ್ಲ ಎಂಕಲ್ ಒಂದು ಇಲ್ಲಡೆ ಮಲ್ದಿನ ಪಂಡ ಒಂದು ಥರ್ಮಕೋಲ್ಡು ಥರ್ಮಕೋಲ್ಡ್ ಫುಲ್ ಇಂಚ ಇಂಚ ಒಟ್ಟೊಟ್ಟೆ ಮಲ್ತದು ಫುಲ್ ಒಂದು ಪಾಡ್ದೀನಿ ಏನೋ ಪಾಡ್ದೀನಿ ಲೈಟ್ಸ್ ಪಾಡ್ದೀನಿ ನಮ್ಮ ನಾರ್ಮಲ್ ದೀಪಾವಳಿ ಬಣ್ಣ ಲೈಟ್ಸ್ ಅಂಚ ತೂರ ಪೊರ್ಲ ಅಂಚ ಒಂದೊಂಜಿ ಅಂಕಲ್ನ ಇತ್ತ ಒಂಜಿ ಬ್ಲಾಗ್ ನಾನು ನೆಕ್ಸ್ಟ್ ಕೇಕ್ ಕಟ್ಟಿಂಗ್ ಆಯ್ ಬಕ್ಕ ಕೇಕ್ ಕಟ್ಟಿಂಗ್ ಆಯ್ ಬಕ್ಕ ವನಸ್ ವನಸ್ ಆದು ಚೇಚುನ್ ಡ್ಯೂಟಿ ಉಂಡತ್ತಲ್ಲ ಅಂಚ ಅಂಚ ಸಾಕು ಸಾಕಾಂಡ್ ಶಬಾ ದೇವರೇ ಫೋಟೋ ಹಿಡಿದಿರ್ತೀರಿ ಅಂಚಿತ್ತೊಂಜಿ ಕೇಕ್ ಕಟ್ಟಿಂಗ್ ಉಂಡು ಕೇಕ್ ಕಟ್ಟಿಂಗ್ ತೋಜೊಂದೆ ಅಂದಲೆ ಮದ್ಮಲ್ ಮದ್ಮಲ್ನ ಒಂದು ಮದ್ಮಲ್ ಮದ್ಮಲ್ನ ಡ್ರೆಸ್ ತಿಳಿದೆ ಪಕ್ಕಡೆ ಪಕ್ಕಡೆ ಜಕ್ಕೆ ನೂರು ರೂಪಾಯಿದ ಮೂಲ ಒಂದು ಫ್ಯಾಷನ್ ಫ್ಯಾಮಿಲಿ ಫ್ಯಾಷನ್ ಗೆತ್ತೊಂದಿನಿ ಮೂಲು ಬತ್ತು ಬಂದ್ಪುನಿ ನಾನು ಐಕ್ 5,000 ಕೊಡ್ತೆ 7,000 ಕೊಡ್ತೆ ನಾನು ಫ್ಯಾಮಿಲಿ ಫ್ಯಾಷನ್ ಅಂಗಿತಲ್ಲ ಉಂಡು ಹೊರಲು ಉಂಡು ಇಜ್ಜು ಅನ್ಪುಜಿ ಅಂಡಲ್ಲ ಅವು ಗೊತ್ತಂದು ನಿಗಲಿ ಫ್ಯಾಮಿಲಿ ಫ್ಯಾಷನ್ ಏ ನಿಕಲೆ ಫ್ಯಾಮಿಲಿ ಫ್ಯಾಷನ್ ಅಂತ ಗೊತ್ತು ಉಡುಪಿದಾಗಲೆಗ್ ಒಂದು ಗಂಡರೆ ಒಂದು ಉಚಿತ ಹಾಂ ಕುಡ್ಲದಾಗಲೆ ಪಿಂಕಿ ಫ್ಯಾಷನ್ ಹಾಂ ಅಂಚ ಒಂದು ಗಂಡ ಎಂಡ ಒಂಜಿ ಜಾಕೆಟ್ದ ಒಂಜಿ ರಡ್ಡ ಅಂಗಿ ಎಣ್ಣ ಒಂಜಿ ದೊಡ್ಡ ನೆರ್ದು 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 ಅವೇನೊಂಜಿ ಬೊಕ್ಕ ಒಂಜಿ ದಕ್ಕು ನಡೆ ಮುಟ್ಟಾತನು ಬೊಕ್ಕ ಜೀನ್ಸ್ ಜೀನ್ಸ್ ಒಂಜಿ ಕೊಂಡರೆ ಒಂಜಿ ಕೊಟ್ಟ ಒಂಜಿ ಉಚಿತದ ರಡ್ಡ್ ಜೀನ್ಸ್ ಅವರು ಶಾ ಎಂಗಲೆ ಒಂಜಿ ಬಡವರ ಬಂದು ಅಪ್ಪಾಗ ಒಂಜಿ ಫ್ಯಾಮಿಲಿ ಏನ ಫ್ಯಾಮಿಲಿ ಫ್ಯಾಷನ್ ಅದ ಆಯ್ತು ಉಂಡ ಉಂಡ ಅವಲೆ ಹೆಂಗೆ ಡೌಟ್ ಉಪ್ಪೊಡದ ಅಂಚ ಅಂಚ ಒಂಜಿ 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 ಅವೇ ಕೇಕ್ ಕಟ್ಟಿಂಗ್ ಒಂಜಿ ಬ್ಲಾಗ್ ದಾಲೆ ಜಲೆ ಕೇಕ್ ಉಂಡಲೆ ಮುಲ್ ಅಲ್ಲಿ ಇಂಚ ಬೊಕ್ಕ ಅಲ್ಲಿ ಒಂದೇ ಕಡೆ ಒಂದು ಡೆಕೋರೇಷನ್ ಕಡೆ ತೋಜಾದೆ ಅಂಚ ಒಂಜಿ ಶೋ ಕೊಡ ಕೇಕ್ ಕಟ್ ಮಲ್ತದು ಬೊಕ್ಕ ಒಂಚೂರು ಬಡ ಬಡ ಹೊಡು ಬಂಜಿ ಪೂರ ಕೈಕಾರಿ ಅಂದ್ ತರೆ ತಿರ್ಗುಂಡು ಏ ಅಂದ ಬುರುನ್ ಬುರುನ್ ಪತ್ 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 ಕಪ್ಪೆ ಬುರುನ್ ಯಾನೊಂಜಿ ತಿರ್ಗಾಗ ಬನ್ನಾಗ ಬಾಯ್ ಹಂಗವ ಬಕ್ಕ ಬನ್ಪರಿ ಯಾನ್ ಟೀಮ್ ಬರ್ತೀನಿ ಅಂಚ ಬ್ಲಾಗ್ Happy birthday. Happy anniversary. He. Mummy. Happy anniversary. So finally ಒಂಜಿ ಕೇಕ್ ಕಟ್ಟಾಂಡು ಕೇಕ್ ಒಂಜಿ ಲೈಟ್ ಒಂಜಿ ಕಟ್ ಮಲ್ದಿನ ಉಂಡು ಕೇಕ್ ಕಟ್ಟಾದ ಒಂಜಿ 4 ಜನ ಕೊರ್ಪಿನುಂಡು ಅಂಚ ಅವು ಕೊರ್ದು ಬೊಕ್ಕ ಹಾಂ ನಿಕಲೆ ಒಂಜಿ ಕುಡೊಂಜಿ ತೋಜವತ್ತಲೆ ನೆಕ್ಕಿ ನೆಕ್ಕಿ ಏನು ಅನ್ಪುನೆ ಆ್ಯಕ್ಚುಲಿ ಅವು ಏನಂಪುದ ಗೊತ್ತಿಜ್ಜಿ ಊರು ನಮ್ಮ ಯೂಸ್ ಮಾಡ್ತಂತದ್ದು ಅಂದ್ ಅವು ಒಂದು ಬೇಲಿ ಬೇಲಿ ಹಿಡ್ದು ತಿಕ್ಕೋತಿನ ಒಂದು ನಿಮಿಷ ಸಿಕ್ಕ ಕೈದಿಪ್ಪಲೆ ಬೇಲಿ ಹಿಡ್ದು ತಿಕ್ಕೋತಿನ ಒಂದು ಪೋಟ್ಲಕಾಯ ಹೋಟ್ಲ ಒಂದು ನಮ್ಮ ಅವು ಬುಡ್ಪುನತ ಒಂದಕ್ಕೆ ಏನ ಉಂಡು ನಿಕ್ಕೆ ಕಮೆಂಟ್ ಮಲ್ಪಲೆ ಏನಂತ ಹಾಂ ನೆತ್ತ ಒಂಜಿ ಪುದರ್ ಒಂಜಿ ಕಮೆಂಟ್ ಮಲ್ಪಲೆ ದುಂಬು ಊರುಡೆ ಅನ್ನು ಶಾಲೆ ಪೋನಗ ತಾರದ ಕಟ್ಟೆಡ್ ರಾಶಿ ರಾಶಿ ತಿನ್ನೋ ತಿಕ್ಕೊಂದಿತ್ತು ಗ್ರೀನ್ ಕಲರ್ ಹಾಂ ಗ್ರೀನ್ ಕಲರ್ ನಮ್ಮ ಅವೇನು ತಿಂದೆ ಆ್ಯಕ್ಚುಲಿ ಅವಳು ದುಮ್ಮು ನಮಗೆ ಇಮ್ಯುನಿಟಿ ಪೂರ ತಿಕ್ಕೊತ್ತಿನ ಹ್ಞೂ ಲೋಕಲ್ ಎಕ್ಸ್ಪೆನ್ಸಿವ್ ಕೇಕ್ ಬುಡ್ದಿತ್ತು ಕೇಕ್ ದೀಪಿರಿ ಏತ್ ಕೆಜಿಗೆ ಒಂಜಿ ಸಾಧಾರಣ ಒಂದು 2 3 ಜಾಸ್ತಿ ಉಂಡು ಅದ ತಂದಲೆ ಒಂದು ಅಂಚ ಒಂದೊಂಜಿ ಏನು ತಿನ್ನೋಣ ಪ್ಲೀಸ್ ಏ ಪ್ಲೀಸ್ ಏನು ತಿನ್ಪೆ ಪ್ಲೀಸ್ ಅಂಚ ಅಂಚ ಅವು ಒಂಜಿ ಇಂಚ ತೂತಾರ ಆಯ್ತು ಪುದರ್ ಇಂಕ ಏನು ನೆನಪಿತ್ತೀನಿ ಪುದರ್ ಕಮೆಂಟ್ ಮಲ್ಪಲೆ ಪುದರ್ ಏನಂದು ಗೊತ್ತಿತ್ತೀನಿ ಅಕ್ಲಿ ನಾನಾ ಉಗ್ಗ ಅಂದೆ ಹಾಂ ಕುಡೊಂಜಿ ಗೀ ರೈಸ್ ಮಲ್ದಿತ್ತವೆ ಗೀ ರೈಸ್ ಒಂದು ಗೀ ರೈಸ್ ನೆಟ್ಟೊಂಜಿ ಶೋಕದ ಗೀ ರೈಸ್ ಒಂದು ಬೊಕ್ಕ ಕಬಾಬ್ ಒಂಜಿ ರಡ್ಡ್ ಕಮ್ಮಿ ಬಂದ ಒಂಜಿ ಕಬಾಬ್ ಗುಳಿಯ ಅಂಚ ಅಂಚ ಒಂದೊಂಜಿ ಫೈನಲ್ ಫಿನಿಶ್ ಕೊರ್ಪುನಲ್ಲ ಒಂದು ಕಬಾಬ್ ಅಂಚ. ಸೊ ಇನ್ನಿತ ಬ್ಲಾಗ್ ನೀಡೆ ಗುಂತವೆ. ಹ್ಯಾಪಿ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಇರುವರೆಗ್ಲ ಶುಭ ಕೋರುತ್ತಾ ಇಂದಿನ ಬ್ಲಾಗನ್ನು ನಾವು ಇಲ್ಲಿಗೆ ನಿಲ್ಲಿಸ್ತಾ ಇದ್ದೇವೆ. ಇಡೆಗೆ ಮುಗಿ ಬಂದಲ್ಲೇ ತಿಕ್ಕಗ ನೆಕ್ಸ್ಟ್ the ಬ್ಲಾಗ್ಡು ಅದ ಮುಟ್ಟ ಮೋಕೆಪ್ಪಡು ಮಾತೆರೆಗ್ಲ. Take care, bye bye, good night, good morning, good evening. So ಪನೊಂದು ಮಾತೆರೆಗ್ಲ ಶುಭೋದಯ, ಶುಭರಾತ್ರಿ, ಶುಭ ದಿನ ಬಂದು ತಿಕ್ಕದ ತಿಕ್ಕಗ ನೆಕ್ಸ್ಟ್ the ಬ್ಲಾಗ್ಡು. ಓಕೆನಾ? ಬರ್ಕಣ.